Imena nyawaste tuh, imena nyawaste. Lagi tiawin musu gunata, musu. Parle dress barnante shoot tuh. Tule ini yang kalau tripod lah pattonnulla ring light da. ಒಂದು ರಿಂಗ್ ಲೈಟ್ ಆ ವಯರನ್ನು ಕಟ್ ಮಾಡ್ತದ್ದು ಲಗಡ್ದೆ ಇದೆ ಎಂಗ್ಲ ಬಬ್ಲು ಅಂಚ ಒಂದು ಸ್ಟ್ಯಾಂಡ್ ಎಲ್ಲ ಕಾಪುಣತೆ ಹೊರ ಮೇರೆ ಕರೆಕ್ಟ್ ಪತ್ತು ಜೇರು ಎನ್ನ ಯಜಮಾನ್ ಅದೇ ಬ್ಯಾಗಡ್ ಫುಲ್ ಇಮೆನೇ ಫುಡ್ಡು ಇಮೆನೇ ಫುಡ್ ಸುಮಾರು ಉಂಡು ಐಕೆ ಕೋಡೆ ರಾತ್ರಿಗೆ ದೆತ್ತೊಂದಿರಿ ಮೆಗ್ಲ ಫುಡ್ಡು ಬಕ ಔಟ್ ಸೈಡ್ ಕಮ್ಮಿ ಗೊರ್ಪಿನಿ ಆಡ ಪಂಡ್ರೆ ಪೂಜೆ ಟಾಟಾ ಕೋಪಿನಿ ನಿಕೊಲ ಕೂಡ ಬರ್ಪಡ ನಮ್ಮ ಟಾಟಾ ಕೋಪಿನಿ ಈ ರೈಸ್ ಬರ್ತನು ಬಾಯ್ಲ್ಡ್ ರೈಸ್ ವಿತ್ ಡಿಸ್ಕೋ ಫ್ರೈ ನಾನು ಓಲ್ಕೊಂಡಲ್ಲ ಒಂದೇನೇ ಬೇಕು ಓಲ್ಕೊಂಡಲ್ಲ ರೈಸ್ ಮನಿ ಬನ್ನಿ ಗಟ್ಟಿ ಹಾಕೊಂಡು ತೂಲೆ ಗೆಡ್ಡೆ ಬರ್ಸ ಏನಿಟೆ ಹೀರಿ ಕಟ್ಟುನ ಬರ್ಸ ಸೌಖ್ಯತೆ. ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕೊಡ್ಲ ಫ್ಯಾಮಿಲಿ ಬ್ಲಾಗ್ಸ್. ಇನಿ ಮಸ್ತ್ ಪಣ್ಣ ಮಸ್ತ್ ಖುಷಿ ದಾದಂದು ಬನ್ನಗ ಎಂಕ್ಲೆಗೆ ತಿರ್ಗೆರ ಬರಪ್ಪನದ ಅಪಗ ನಿಕ್ಲು ಎನ್ನ ಮೋನೆಡು ಗ್ಲೋ ತೂ ಒಂದು ಪರ್ ಎಸ್ ಯಾನ್ ನೇಚರ್ಲ ಬರ್ ಅಂಚಿನೆ ಗುಡ್ಡ ಕಾಡು ವಾಟರ್ ಫಾಲ್ಸ್ ಉಂದೆ ಪೂರ ತೂಕು ನನ್ನ ಮಸ್ತ್ ಇಷ್ಟ ಹೆಂಗ್ ಸ್ಪೆಷಲ್ ಇತ್ತೆ ಪರಿಸರ ಡೇ ಜಾಸ್ತಿ ಟೈಮ್ ಸ್ಪೆಂಡ್ ಮಂತುದಂದ ನಾವು ನೋಡದೆ ಪರಿಸರ ಡೇ ಒಂಜಿ ಟೈಮ್ ಸ್ಪೆಂಡ್ ಮಂತು ನೋಡದೆ ಮನಸ್ಸುಗ್ಲ ಎತ್ತೋ ನೆಮ್ಮದಿ ಅಂಚೆ ಇನ್ನು ಎಂಕುಲು ಪಿದಾಡ್ದ ಇತ್ತೆ ಫಸ್ಟ್ ಡೇ ಬಂದ್ರೆಜ್ಜಿ ನಿಕ್ಲೆಗ್ಲ ಕ್ಯೂರಿಯಾಸಿಟಿ ಪೋಪುನು ಅದಕ್ಕೋಸ್ಕರ ಯಾನಂತೂ ಫುಲ್ ರೆಡಿ ಆತೇನು ಈ ಡ್ರೆಸ್ ನಿಕ್ಲೆ ಕೋಡೆ ಆ್ಯಡ್ ಪಾಡ್ದಿತ್ತದೆ ಐಟ್ ನಿಕ್ಲೆ ತೂವಲಿ ಮಸ್ತ್ ಜನ ಬ್ಲ್ಯಾಕ್ ಇಷ್ಟ ಆತು ನಂದು ಪಂತರು ಅಂಚ ಬಕ್ಕೊಂಜಿ ಬ್ಲೂ ಕಲರ್ ವೈಟ್ ಕಲರ್ದ ಅವಲ ಇಷ್ಟ ಆತು ನಂದು ಪಂತರು ಅಂಚ ಸೊ ಎಂಕ್ಲ ಎನ್ನ ಫೇವ್ರೇಟ್ ಕಲರ್ ಒಂಜಿ ಉಂಡು ಬ್ಲ್ಯಾಕ್ ಕಲರ್ಡ್ ನಿಕ್ಲು ಜಾಸ್ತಿ ತಗೊಂಡೆ ಪರ ಬ್ಲ್ಯಾಕ್ ಕಲರ್ಡ್ ಮಸ್ತ್ ಉಂಡು ಗೌನ್ ಟೈಪ್ದ ಪುರ ಉಂಡತಿ ಅವು ಬಕ್ಕೊಂಜಿ ಎಂಕ್ ಬೇಬಿ ಪಿಂಕ್ ಕಲರ್ ಮಸ್ತ್ ಇಷ್ಟ ಅಂಚ ಸೊ ಯಾನಂತೂ ರೆಡಿ ಆತೆ ಎನ್ನ ಕಣ್ಣಲ್ಲ ಆಲ್ ಸೆಟ್ ಆದುಲ್ಲೇರು ಎಂಗ್ಲ ಬಬ್ಲಿಗೂ ದುಂಬೆ ಗೊತ್ತಾಪ ಎಂಕ್ಲು ಪೋಯರ್ ಎತ್ತನಾಡ ಆಯಲ ಎಂಕ್ಲೆರ್ಲ ಜಾಸ್ತಿ ಆಯ್ನ ಎಕ್ಸೈಟ್ಮೆಂಟ್ ಆದುಲ್ಲೇ ಚಲೋ ನನ್ನ ಟೈಮ್ ವೇಸ್ಟ್ ಮಾಡ್ಕೊ ನೋಡ್ಚಿ ನನ್ನ ಮೊಕ್ಕಲು ಪುರ ದಾದ ಅನ್ಪಿರ್ತು ಬಲೆ ಬಬ್ಲುಗುಲೆ ಜುಟ್ಟು ಗುಡ ಕಚ್ಚಿದ ಬಾಗಿ ರೆಡಿ ಆತೆ ಎಂಗನ ಬಾಬು ಕುತ್ತಿ ರೆಡಿ ಆತೆ ಹಾಯ್ ಗೈಸ್ ಆತ ಹೆಂತ ಹೊಳ್ಳರ ಯಾನು ಜುಟ್ಟು ಗುಡ ಕಟ್ಟಿನ ರೆಡಿ ಆತ ನಿಕ್ಕುಲೆನ ಕಣ್ಣು ರೆಡಿ ಆತದ ಅಂದು ನಾನು ಉಗ್ಗ ಗುಂಡೆ ತಿಲ್ಲುಮಂತೆ ತಿತ್ತಿಮಂತೆ ನಿಕುಲಿಪುರ ತಿಲ್ಲಮಂತದೆ ತಿಂದರೆ ಬಬ್ಲು ಕ್ಯಾಮ್ರಾ ಬತ್ತು ನನಗೆ ಗೊತ್ತಾಗ್ತದೆ ಅದ ನಾವೊಂದು ಶೂಟಿಂಗ್ ಉಂಡು ತೋಂದುಪ್ಪೆ ನೇ ಯಜಮಾನ್ರೆ ಇನ್ನು ನಮ್ಮ ದೂರ ಪಯಣ ಸಸ್ಪೆನ್ಸ್ ಉಂದು ಅವನಕ್ಕೆನ್ನ ಯಜಮಾನ್ರು ಬಾರಿ ಹ್ಯಾಂಡ್ಸಮ್ ಬಾಯ್ ಅದು ತೋಜುದು ಬಾರಿ ಸ್ಟೈಲ್ ಅದು ಹೇರ್ ಸ್ಟೈಲ್ ಚೇಂಜ್ ಆಗ್ತದೆ ಅದೇ ಸ್ಟೈಲ್ ಕನ್ನಡ ಒಂಚೂರನಲ್ಲ ಹ್ಯಾಂಡ್ಸಮ್ ಆಯ್ತಿದೆ ಇನ್ನೊಂದು ಜಾಸ್ತಿ ಇದೆ ಹುಗಾರ್ನ ಚಲೋ ಸೋನು ರೆಡಿಯಾನಾ ಹಾಂ ಬಬ್ಲಿ ದಾದಿಪ್ಪು ಬಾಬು ಕ್ಯಾಮೆರಾ ಕನ್ನ ಗೊತ್ತಾ ಬಂದೆ ಒಂದುಣ್ಣದೆ ಒಂದೇ ದಿನ ಕಂತದ್ದು ಪುಯಿಂದು ಮಕ್ಕ ಇಜ್ಜಿ ಆಯ್ತು ಪುಯ್ ದೆತ್ತನಮೆ ಎನ್ನನೆ ಮ್ಯಾಚಿಂಗ್ ಮ್ಯಾಚಿಂಗ್ ಅಲ್ಲ ಅಲ್ಲ ಇದು ಕಾರ್ಪೆಟನ್ನು ಪೂರ ಒಯ್ತು ಬಾರ್ದಿತ್ತಲ್ಲ ಈ ಪಲ್ಲು ಮಂತು ಪಾಡ್ಲಿ ಸೋನು ನಾನು ಸಿಲೆಕ್ಷನ್ ಇಟ್ಕೊಂಡು ಆಯ್ತು ಅವು ಇಂಚ ರೌಂಡ್ ದಿನ ಪತ್ತು ಗ್ಲಿಪ್ ದಿಕ್ಕುನೆ ಆಯ್ತು ಎನ್ನ ಬಕ್ಕ ಸೋನು ಡ್ರೆಸ್ ಸೇಮ್ ಮ್ಯಾಚಿಂಗ್ ಸೇಮ್ ಪಿಂಚ್ ಕಿನ್ಕೆ ಐಸ ಎನ್ನಲ್ಲ ಸೋನಲ್ಲ ಜೇಲಕೊಂಡು ಇನಿ ನಾನು ಸೋನುಡ ಪಂತೇನ ನಾ ಮುರಣಿ ಅರ್ಧ ಮಂತದ ಡ್ಯಾನ್ಸ್ ಇನಿ ಫುಲ್ ಮನ್ಪುಡ ಆಯನ ದಾದ ಗೊತ್ತನೆ ಆಯನ ಒಂಜಿ ಒಂದುಂಡು ಆಯ್ಕೆ ಡ್ಯಾನ್ಸ್ ಮಂತಿ ಪಕ್ಕಗೆ ಅವು ಪರ್ಫೆಕ್ಟ್ ಅವಡಿಗೆ ಸ್ಟೆಪ್ ಒಟ್ರಾಸಿ ಪಣ್ಣ ಪಾಪ ಆಯನೆಲ್ಲ ತಪ್ಪುಜಿ ಮಿಸ್ಟೇಕ್ ಎನ್ನನೆ ದೇಗಂದು ಪನ್ನಗ ಎಂಗ್ಲು ವಿದೌಟ್ ಪ್ರಾಕ್ಟೀಸ್ ಮರ್ಲೆಲಕ ಮಲ್ತದೀನಿ ಐಕಾಯಿಗೆ ಒಂದು ಮಂತದೀನಿ ಗೊತ್ತಾಂಡೆ ಆಯ್ಕೆ ಪಣ್ಣ ಸ್ಟೆಪ್ಸ್ ಮಂತಿ ಪಕ್ಕ ಪರ್ಫೆಕ್ಟ್ ಅವಡಿಜಿ ನಾನು ಮನ್ಪೆರ್ನೆಲ್ಲಿಂದು ಅಂಚ ಇನಿ ಮನ್ಪೆಗೆ ಎನ್ನಲಕ್ಕನೆ ಡ್ರೆಸ್ ಎಲ್ಲ ಮ್ಯಾಚಿಂಗ್ ಪಾಡ್ದೆ ತೂಕ ಎಂಚಿನ ಪುರ ಜೋಕುಲು ಮನ್ಪೋ ಪಂಡದು ಡ್ಯಾನ್ಸ್ ತುಲೆ ಇನಿ ಎಂಕುಲು ಟ್ರೈಪಾಡ್ಲ ಪತ್ತೊಂದುಲ್ಲ ರಿಂಗ್ ಲೈಟ್ ಒಂದು ರಿಂಗ್ ಲೈಟ್ ಆ ವಯರನ್ನು ಕಟ್ ಮಾಡ್ತದ್ದು ಲಗಡ್ದೆ ಇದೆ ಎಂಗ್ಲ ಬಬ್ಲು ಅಂಚ ಒಂದು ಸ್ಟ್ಯಾಂಡ್ ಎಲ್ಲ ಕಾಪುಣತೆ ಹೊರ ಮೇರೆ ಕರೆಕ್ಟ್ ಪತ್ತು ಜೇರು ಎನ್ನ ಯಜಮಾನ್ ಅದೇ ಆರು ಅಂಚಿ ಇಂಚಿ ಪಂದ ಒಂದು ಉಪ್ಪಿರ ಐಕ್ ಒಂಜಿ ಪತ್ತೊನ್ನಿ ಒಲ್ಪಣ್ಣಲ್ಲ ರೀಲ್ಸ್ ಮನ್ಪೆರೆತ್ತ ನಾನು ಆಪುಣತ ಅದಮೆ ಐಕ್
ಇಂದೆ ಉಂದೆಂತುಲೆ ಬಾಯ್ಡು ಇಮ್ಮೆನೆ ಎದುರು ಒಂಜಿ ವಸ್ತು ದಿಯರೆಜ್ಜಿ ಇತ್ತೆ ದಾರ ಗೊತ್ತಿ ಜನಿಲಕ ಇನ್ನೋಸೆಂಟ್ ಬಾಲೆಲಕ ಕುಲ್ದೆದುಲೆ उसने किया बबलू बहुत शरारत बच्चा है इमें व्यवस्थे तुले इमें व्यवस्थे मेगिते अवी मूसु दुन्नत मूसु पाडले ड्रेस पाडनंत ಶೋಕ್ತೋದಿ ಬಾಬು ಬಕ್ಕ ದಾದ ಗೊತ್ತನೆ ಪಾಪ ಒಂಜಿ ಎನ್ನೊಂಜಿ ಯೂಟ್ಯೂಬ್ ಸಬ್ಸ್ಕ್ರೈಬರ್ ಒಂಜಿ ಕಮೆಂಟ್ ಪಾಡ್ದಿತ್ತೀರು ಆಯ್ನ ಬಬ್ಲುನ ಮಂಡೆ ಅಂತೆ ಜಾಗ್ರತೆ ಮನ್ಪಲೆ ಪಿದೈ ಪಾಡುವೆ ಮಸ್ತ್ ಉಂಡು ಅವು ಪಂಡ ಆ್ಯಕ್ಚುಲಿ ದಾದ ಗೊತ್ತನೆ ಅಲ್ಪ ಪೋನಾಗ ಆ ರೂಟುಡು ಪಾಡದ ನಡುಟು ಉಲ ಗಾಡಿ ಬರೋ ನಿಜ್ಜಾಂಡು ಎಂಕುಲ್ಲ ಆಯ್ನಾತ್ ಕೇರ್ ಮನ್ಪುವ ಯಾಕಂದ್ರೆ ಪನ್ನಗ ಆಯ್ಗೆ ನೇಚರ್ ಪಂಡ ಮಸ್ತ್ ಇಷ್ಟ ಆಯ್ ಕಂಡಿ ಓಪನ್ ಮಂತಿ ಬೆಟ್ಟಿಕೊಂಡತೆ ಗ್ಲಾಸ್ ತಿತ್ತು ಮಂತಿ ಬೆಟ್ಟಿಗೆ ಆಯ್ ಉನ್ ಮನ್ಪಿ ಮಂಡೆ ಪಿದೆ ಪಾಡ್ನಿ ಏತು ಉಲಾಯ್ ಪಾಡ್ನಲ್ಲಿ ಇಜ್ಜಿ ಬಕ್ಕ ಪಿದೆ ಗಾಡಿ ಬನ್ನಾಗ ಎಂಕುಲ್ಲ ಉಲಾಯ್ ಪಾಡುವ ಅಲ್ಪ ಆಯ್ ಮಂಡೆ ಪಿದೆ ಪಾಡಿನ ಪ್ಲೇಸ್ ಉಂಡತ ಅಲ್ಪ ಗಾಡಿ ಪುರ ಬರೋ ನಿಜ್ಜಾಂಡು ಹಾಡದ ನಡುಟತ ನಮಗೆ ಓದಿತ್ತೀನಿ ಅಂಚ ಥ್ಯಾಂಕ್ ಯು ಇರ್ನ ಒಂಜಿ ಪ್ರೀತಿಡ್ ಮೋಕೆಡ್ ಒಂಜಿ ಕಮೆಂಟ್ ಮಂತಾರತ್ತೆ ಐಕೊಂಜಿ ಭಾರಿ ಖುಷಿ ಆಂಡು ಒಂಜಿ ಫ್ಯಾಮಿಲಿ ಮೆಂಬರ್ ಲಕ್ಕನೆ ಒಂಜಿ ಥ್ಯಾಂಕ್ ಯು ಸೋ ಮಚ್ ನಿಕ್ಲ ಈ ಒಂಜಿ ಮೋಕೆಗ್ ಈ ಬ್ಯಾಗ್ ಫುಲ್ ಇಮೆನನೆ ಫುಡ್ಡು ಇಮೆನನೆ ಫುಡ್ ಸುಮಾರು ಉಂಡು ಐಕೆ ಕೋಡೆ ರಾತ್ರಿಗೆ ದೆತ್ತೊಂದಿರಿ ಮೆಗ್ಲ ಫುಡ್ಡು ಬಕ ಔಟ್ಸೈಡ್ ಕಮ್ಮಿ ಗೊರ್ಪಿನಿ ಆಂಡ ಪಂಡ್ರೆ ಆಪುಜತ ಸಿಚುವೇಶನ್ ಫುಡ್ ಪೂರ ಇಲ್ಲದನೆ ಹೋಮ್ಲಿ ಮೇಡೆ ಪತೊಂಡೇನ ಆಯ್ನ ಫುಡ್ಡು ಬಕ ಬಾಯ್ಲ್ಡ್ ಎಗ್ ಪೂರ ಪತೊಂಡೇನ ಬಕ ಒಂಜಿ ಎಂಗು ತಿನ್ನಾಗ ಆಯ್ಗ ಆಸೆನಾಗ ಆಯ್ನ ಫುಡ್ ಉಂಡು ಕೋಡೆ ಒಂಜಿ ದೆತ್ತೊಂಡೇನ ಎಕ್ಸ್ಟ್ರಾ ಪೂರ ಅಂಚ ಚಲೋ ಎಂಗಲ ಬಬ್ಲು ಅಂತೂ ಆಲ್ ಸೆಟ್ ಅದು ಕುಲ್ದೆ ಆಗ ಪೋಪಿನ ಬಣ್ಣತೆ ಎಂಕ್ಲೇದು ಜಾಸ್ತಿ ಆಗ ಸಡಗರ ಇಂಚು ಗೊತ್ತ ಬಕ ಮಕ್ಕಳು ಪಿದೆ ಪೋದು ಬನ್ನಗಲ್ಲ ಕಾಲೇಜಿದ್ದು ಬನ್ನಗಲ್ಲ ಪಾಪ ಬಾಕಿಳ್ಳೆ ಕುಲ್ದುಪ್ಪಿ ಆ ಟೈಮ್ ಅನ್ನಗ ಎನ್ನ ಕಣ್ಣನಿ ಬನ್ನಗಲ್ಲ ಅಂಚೆನಿ ಆ ಟೈಮ್ ಅನ್ನಗ ಆರು ಬನ್ನಗ ಇಲ್ಲ ಬಾಕಿಳ್ಳೆ ಒಂದು ಹಾಪುನು ಬಣ್ಣ ಪ್ರಾಣಿಲಿಗೆ ಉಂಡತಿ ನಮ್ಮದು ಜಾಸ್ತಿ ಅಕ್ಲಿಗೆ ಒಂದು ಉಪ್ಪುನು ಅಬ್ಸರ್ವೇಷನ್ ಉಪ್ಪುನು ಅಂಚ ಮಾಡತ ಆಲ್ ಸೆಟ್ ಆತ ಇಮೇನೆ ಫೈನಲ್ ರೆಡಿ ಆಯೆ ಇಮೇನೆ ಪೂರದ್ದು ಲೇಟ್ ಇಮೇನೆ ಪೊಯ್ ಚಲೋ ಅನ್ನೊಂಡತೆ ಒಂದು ಎನ್ನ ಈ ಡ್ರೆಸ್ ಮ್ಯಾಚಿಂಗ್ ಉಂಡು ನೀನು ಪಾಡಿಯನ್ನು ಫ್ಯಾನ್ ಜಾಸ್ತಿ ಇತ್ತೆ ಇಂಚಿನೇ ಪ್ಯಾಕ್ದಲ್ಲಿ ಪಾಡೋದಿಲ್ಲ ಒಂದೊಂದೇ ನಡಪು ನನಗೆಲ್ಲ ಕಂಫರ್ಟೇಬಲ್ ಹಾಕೋಣ ನಡಪುನಲ್ಲ ಚೆಕ್ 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 ಇದನ್ನು ಟ್ರೈ ಪಾಡು ಒಂದು ದ್ಯಾಗದ ಕೇಳಿಲ್ಲ ಬಿಜ್ಜು ಕುಂದುದಾದೆ ನಿನ್ನ ಡ್ಯಾಡಿ ಹೊರ ಪತ್ತನ ಕೊಂಡ ತಂಚಿನ ಚಾಪುಂಬೆ ಕ್ಯಾಮರಾ ಇದಕ್ಕೋಸ್ಕರ ಒಂದು 10 ರಗಳೆಜ್ಜದ ಅರೆಗೆ ಅಟ್ಲೀಸ್ಟ್ ಒಂದು ರಂದೋಡು ಒಂದು ಇಜ್ಜಿ ಆಯ್ತು ಆಂಡತ ನನ್ನೊಂದು ಟ್ರೈಪಾಡು ಎಲ್ಲಿಯ ಅವದೇತು ನೋಡು ಎಲ್ಲಿಯ ಬರ್ಪುಣತ ಟ್ರೈಪಾಡು ಅವದೇತು ಅಂದ ಅವ ಅಪ್ಪ ಕೊಂಚ ಬ್ಯಾಗದಲ್ಲ ಹಿಡಿದು ದೀವಲ್ಲಿ ಅವೇನು ಅಟ್ಲೀಸ್ಟ್ ಅದ Nikolo tata popine, Nikolo pora barpara. Nama tata popine, Nikolo pora barpara. Parents. ನಿನ್ನನೆ ಕ್ಯಾಮರಾಗ ಭಾರಿ ಪೋಸ್ ಕೊರ್ಪೆ ಮುರ ನೀವು ದೆಟ್ಟಿತ್ತು ಕ್ಯಾಮರಾ ಗಂಟೆ ಪೋಸ್ ಕೊರ್ಪೆ ಎಂದು ಕಮೆಂಟ್ಸ್ ಗಂಟೆ ಪೋಸ್ ಕೊರ್ಪೆ ನನ್ನ ಇಮ್ಮೆಲ್ಲ ಒಂಜಿ ಮಲ್ಲೊಂಜಿ ಸೆಲೆಬ್ರೇಟಿ ಮನ್ಪುನೆಂಗಲ ಬಬ್ಲುನು ನಿಂಗೆ ಡ್ಯಾನ್ಸ್ ಬಿಡ ಮಂಪವನು ಲೆಫ್ಟ್ ಇದ್ದಾರೆ ಅಂದು ತುಲಿಗೆ ಏನೇನು ಮೇಲೆ ನಾಡೂರು ಬಬ್ಲು ಕುತ್ತ ಉಂಟುಲಗೆ ನರಮನಿಲಕ ಯಾನ್ ಬರ್ತಿದೆ ಈ ಪೋಲ ಬಾ ಬಬ್ಲು ಬಬ್ಲು ಕೈ ಮೇಲೆ ಬಬ್ಲು ಯಾನ್ ಬರ್ತಿದೆ ಈ ಪೋಲ ಬಾ ಟಾಟಾ ಈ ಕುಚ್ಲ ಯಾನ್ ಪೋಪೆ ಯಾನಿಲ್ಲ ಪೋಪೆ ನೀಕು ಪೋಲೆ ಅವ ತಿರ್ಗೆರೆ ಪೋಲೆ ಅವ ಅಂಡು ನನ್ನ ಎಂಕ್ಲೊಂಜಿ ಪಿದಾಡಿಯ ಇಲ್ಲಾಡ್ದು ಓಂ ಗಂ ಗಣಪತಿ ನಮಃ ತುಲೆ ಈಮ್ಯಾಗ ಒಂಜಿ ಕ್ಯಾರೆಟ್ ತುಂಡಲ್ಲ ಕನ್ನತ್ತೀನಿ ನಾನು ಮುಲ್ತಿರ್ ದಾಡಿ ಮುಟ್ಟ ಕುರ್ಕುರು ಒಂದು ಪೆರೆತ್ತೊಂದು ಉಪ್ಪಿ ಕ್ಯಾರೆಟ್ ಎಲ್ಲ ಪತೊಂಡೆ ಕ್ಯಾರೆಟ್ನೆಲ್ಲ ಕ್ಯಾರೆಟನ್ನು ಪತೊಂದು ಟುಕು ಟುಕು ತಿನ್ನೊಂದು ಉಪ್ಪಿ ಎಂಕ್ಲೆಲ್ಲದ ಮೊಲ ಮುಗೇರು ಎಂಕ್ಲೆಲ್ಲದ ಒಂದು ನಿಜವಾದ ಬೆಸ್ಟ್ ರಗಾಲೆಜ್ಜಿ ಬೇತೆ ಔಟ್ಸೈಡ್ ಫುಡ್ ತಂದುಪ್ಲೆಗ್ ಕ್ಯಾರೆಟ್ ನೆಂಜಿ ಚಾಕ್ಲೇಟ್ ಲಾಗ ತಿನ್ನೊಂದು ಕುಲ್ವೆ ಕುರ್ಕುರು ಅಂತಂದು ರ್ಯಾಬಿಟ್ ಬಕ್ಕ ರ್ಯಾಟ್ ರಟ್ಟಲ ಕರ್ಕುರ್ ಐದು ಕುಲ್ದಿನ ಪೆಟ್ಟುಲೆ ಮೇಗೊಂಜಿ ರಡ್ಡು ಸಿಂಡಿ ಗಟ್ಟನ ಭಾರಿ ಕೊರ್ಲುದು ಅದು ರಬ್ಬರ್ ಬ್ಯಾಂಡ್ ನೋಡೋದು ರಬ್ಬರ್ ಬ್ಯಾಂಡ್ ಬಬ್ಲು ಬಾಬು ಒಲ್ಲೆ ಕುಕ್ಕುರು
ಒಳ್ಳೆ ಎಂಕುಲಿತೆ ಪೆಟ್ರೋಲ್ ಬಂಕ್ ಪೊಲ್ಲ ಇತ್ತೆ ಇಂಬಿ ಉಲ್ಲೆತ ಆಲ ಪೊಣ್ಣು ಪೆಟ್ರೋಲ್ ಪಾಡ ಬನ್ನ ಕೊಣತಿ ಇಂಜಿ ಕೊರೆಪಡ ಕುಲ್ಲೋಡ ಕೊರೆಪಡ ಕುಲ್ಲೋಡ ಅಂಚವಂತದುಲ್ಲಿ ತುಲ್ಲಿ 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 ಆತನೆಟ ಪೊರ್ಲು ಪಿಂಕಂಡು ಬಿಗಿಲೂರ್ ಪುಲಕ ಜೆತ್ತೋನಿತ್ತೆ ಆತಮೆ ಉಂತಾಯ ಬಿಟ್ಟಿಗೆ ಇತ್ತೆ ಸರ್ತಲ ಹಾಕುದುಂತುದಿ ತುಲೆ ಕೊರೆಪಡ ಬಡ್ಚ ಅಂತಂದು ಹಾಯ್ ಮಂತು ಹಾಯ್ ಎನ್ನ ಒಂಜಿನಿದ್ರಾಂಡ್ ಚಿಂಗ್ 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 ಎಂಕ್ಲಿಗೆ ಬಡವಡು ಲೋಕೇಜಿ ಗಂಟೆ ಇತ್ತದನ್ಮೆ ಅಂಚ ಕಾಂಡದಲ್ಲ ತಿಂತಿಲ್ನೆಜ್ಜಿ ಲೇಟ್ ಲಾಕದಿಲ್ಲ ಅಂಚ ಒಂಜಿ ರೆಸ್ಟೋರೆಂಟ್ ಬೈದ ಯಾನೊಂಜಿ ಸಾದ ವನಸ್ ಬಾಯ್ಡ್ ರೈಸ್ ಮಕ್ಕೊಂಜಿ ಏನಿನ ಡಿಸ್ಕೋ ಮೀನು ಫ್ರೈ ಯಾನು ಉಳ್ಕೊಂಡಲ್ಲ ಅವೇನಿದೆ ಇತ್ತದು ಮಕ್ಕೊಂಜಿ ಬೊಂಡಸ್ ಗೀ ರೋಸ್ಟು ಬಕ್ಕ ಆಗ ಮಲ್ಲಾಗ ದಮ್ ಬಿರಿಯಾನಿಗೆ ಅವೇನೇ ಮಕ್ಕಳು 2 ಜನ ಶೇರ್ ಮನ್ಪೇರಿಗೆ ಬಕ್ಕ ಮೇರು ಪಾಪ ಎನ್ನ ಕಣ್ಣನಿ ಬಬ್ಲು ಇಲ್ಲತಿ ಅಂಚ ಕಾರಡು ಕುಳ್ದೀರು ಅರೆಗೆ ಪಾರ್ಸೆಲ್ ಮತ್ತು ಕೊಂಡು ಅಂಚ ಅದನ್ನೇ ಬೊಂಡಸೆಂಗ್ಲ ಫೇವ್ರೇಟ್ ಅಂಚ ಬೊಂಡಸ ಐಕ ಇಮ್ಮೆ ಮಲ್ಲ ಬನ್ಪಿನಿ ನಿಕ್ಲ ಫೇವ್ರೇಟ್ ದೇತೊಂಡರು ಎನ್ನ ಫೇವ್ರೇಟ್ ತನ್ಪಾಲಿಂದು ಇತ್ತೆ ಬರ್ಪುನದ ಅಪ್ಪಗ ಆರ್ಡರ್ ಪೂರ ಅವ ಎನ್ನೊಂಜಿ ರೈಸ್ ಬರ್ತನು ಬಾಯ್ಡ್ ರೈಸ್ ವಿತ್ ಡಿಸ್ಕೋ ಫ್ರೈ ನಾನು ಓಲ್ಕೊಂಡಲ್ಲ ಒಂದೇನೇ ದಿತ್ತು ಓಲ್ಕೊಂಡಲ್ಲ ರೈಸೆ ಮನಿ ಬನ್ನಿ ಗಟ್ಟಿ ಹಾಕೊಂಡು ನಮಗೆ ಕರುಪುತ್ತಾಯಿತು ಇನ್ನು ಬಾರ ಸ್ಟೈಲ್ ಮಾಡಬೇಕು ಮೀನು ಬಟರ್ ನಾನು ಆಯ್ಕೊಂಡದ 6 ದಿನ ಆಯಿತು ಚಿಕನ್ ದಮ್ ಬಿರಿಯಾನಿಯ ಚಿಕನ್ ದಮ್ ಬಿರಿಯಾನಿ ಬಂಚೆ ಬೊಂಡಸದ ಗೀ ರೋಸ್ಟು ಖುಷಿಯಾಣು ವನಸು ಆಂಡು ವನಸೊಂಜಿ ಆಂಡು ಗಟ್ಟಿದು ಮಕ್ಕಳು 2 ಜನ ಆಪಾಸು ಬಿರಿಯಾನಿ ತಿಂತೊಂಡಿರ ಅಣ್ಣ ಬಂಜಿ ಗಟ್ಟಿ ಅದು ಪಾಪ ಬೇತದಲ್ಲ ಇತ್ತು ನಾನು ಕೂಡ ಮೇರೆಗೆ ನಾನು ತಿಂತ 6 ಫುಲ್ ತಿನ್ನಾರು ಅಂಚೆ ಎನ್ನೊಂಜಿ ಆಂಡು ವನಸಾಂಡು ಖುಷಿ ಅಣ್ಣ ತೂಲೆ ಗೆಡ್ಡೆ ಬರ್ಸ ಏನಿಟೆ ಹೀರಿ ಕಟ್ಟುನ ಬರ್ಸ ಇವು ಮಳೆಯೋ ಮಳೆ ನಮ್ಮ ಅಂಚಿದುಂಟು ಕಾರು ಪಾಪೊಮ್ಮೆ ಡ್ಯಾಡಿಗೆ ಬಡ ಒಂದು ಪುಟ್ಟೆ 6 ಇಂಚಿಗೆ ಅಂದ್ರೆ ದೇ ಕೀರ್ದಾನೆ ಇಂಚಿಗೆ 15 ಪಾಪ ಬಬ್ಲು ಉಂಟುಲಗೆ ಬಾಬು ಊನಪ್ಪು ನೆನ್ನೆ ತಿಂದರೆ ಬಾಬಾ ಎನ್ನೊಂಜಿ ಬಂಜಿ ಪುಲ್ಪೆನಾಂಡು ಅಂಚೆ ನಿಂಬೆಗ್ ಇಲ್ಲಡ್ದು ಬನ್ನಾಗ ಬಾಯ್ಲ್ಡ್ ತೆತ್ತಿಲ್ಲ 15 ರಡ್ಡು ನಿಂಬೆಗ್ ಬಬ್ಲುಗು ಬಿಡ್ಸಿ 6 ಎಂಕುಲ ಅಂಚಿ ಪೋನಾಗ ವನಸು ಪೋನಾಗ ಮೇರು ಇರ್ದಾದ ಕೊರಿಯರಿಯಾಗ ಆಯ್ತಾನೆ ಟ್ರೀಟ್ಸ್ ಕನ್ನದಾಯ್ತ ಅವೇನು ಕೂರ್ನು ಅಂಚ ಎಡ್ಡೆ ಬರ್ಸ ಬರೋದು ನೀಟೆ ತಂಪು ವಾತಾವರಣ ಬೇಂಕ್ಲೊಂಜಿ ಕಾಡದ ನಡೂಟು ಪೋನುಲ್ಲ ಪೈನಾಪಲ್ ಇದು ಶೂಟ್ ಉಂಡಿಯಾ ಪ್ಲೇಸ್ ಪೈನಾಪಲ್ ಅದಾ ಪೈನಾಪಲ್ ಮಾರ ಫೋಟೋ
ದೇಸಿ ಬೋರ್ಡ್ ಮಾಡೋದು ಸೂಪರೋ ಸೂಪರ್ ಬ್ಲೋ ಮಾಡಿ ಬ್ಲೋ ಭಾರಿ ಸೂಪರ್ ಗುಡ್ಡೆ ಅದೊಂದು ತೋಜಿ ಗೊತ್ತಲ್ಲ ಅವು ನಿಜವಾದ ನಮ್ಮ ಅಲ್ಪಪುರ ಪೋಂಡ ಐಕ್ ವ್ಯಾಲ್ಯೂ ಅವು ಇಕ್ಕನ